ಫ್ರೆಂಡ್ಸ್ ಒಂಜಿ ಸತ್ಯ ವಿಷಯದಾದ ಪಂಪಿನಿ ಪಂಡದಂಡ ನಿಕುಲು ಒನ್ನ ಹೊಸ ಯೂಟ್ಯೂಬರ್ ಆದ್ ನಿಕುಲು ಒಂಜಿ ವೇಳೆ ಖಾಲಿ ಲಾಂಗ್ ವಿಡಿಯೋಸ್ ನೇ ಪಾಡೊಂದು ಇತ್ತರಂದಂಡ ನಿಕಲ ಚಾನೆಲ್ ಗ್ರೋ ಆಯರೆ ಮಸ್ತ್ ಟೈಮ್ ದೆತೊಂಡು ಇನ್ನಿತ ವಿಡಿಯೋ ಯಾನ್ ನಿಕಲಿಗ್ ಯೂಟ್ಯೂಬ್ ಶಾರ್ಟ್ಸ್ ದ ಬಗ್ಗೆ ಸ್ಟೆಪ್ ಬೈ ಸ್ಟೆಪ್ ಆದ್ ಗೈಡ್ ಮಲ್ಪೆ ಇಂದು ಶಾರ್ಟ್ಸ್ ಪಾಡು ನೆಟ್ಟು ನಿಕಲ ಲಾಂಗ್ ವಿಡಿಯೋಗು ದಾಲ ಪ್ರಾಬ್ಲಮ್ ಆವಂದಿಲಕ ನಮ್ಮ ಶಾರ್ಟ್ಸ್ ಪಾಡು ಎಂಚ ಪಂಡದು ಈ ವಿಡಿಯೋ ತೂಕ ಒಂಜಿ ವಿಷಯ ನಮ್ಮ ಮಂಡ್ಯಡ್ ದೀವೋಡು ದಾದ ಪಂಡದಂಡ ಯೂಟ್ಯೂಬ್ ಶಾರ್ಟ್ಸ್ ಕಾಸು ಮಲ್ಪರೆ ಆಪುಚ್ಚಿ ಅಂಡ್ ನಮ್ಮ ಶಾರ್ಟ್ಸ್ ಪಾಡೆ ಅಂದಂಡ ಯೂಟ್ಯೂಬ್ ಅವೇನು ಮಸ್ತ್ ಜನಕ್ ರೆಕಮೆಂಡ್ ಬಂತೊಂದು ಪೋಪುಂಡು ಶಾರ್ಟ್ಸ್ ಫೀಡ್ ಸೊ ಅಪಗ ನಮ್ಮ ಪರಿಚಯ ಮಸ್ತ್ ಜನಕ್ ಆಪುಂಡು ಸೊ ಶಾರ್ಟ್ಸ್ ಪಾಡುಂದಂಡ ನಮ್ಮ ಚಾನೆಲ್ ಯೂಟ್ಯೂಬ್ ಮಸ್ತ್ ಆಡಿಯನ್ಸ್ ನಡಿ ರೆಕಮೆಂಡ್ ಬಂತೊಂದು ಪೋಪುಂಡು ನಮ್ಮ ಏಪ ಶಾರ್ಟ್ಸ್ ಅಪ್ಲೋಡ್ ಮನ್ಪೋನ ಅಪಗ ಯೂಟ್ಯೂಬ್ ಅವೇನು ನಮಕ್ ಏರ್ ಪರಿಚಯ ಇಜ್ಜನ ಕ್ಲೇಗ್ಲ ನಮ್ಮನಿ ಏರ್ ಸಬ್ಸ್ಕ್ರೈಬ್ ಮನ್ಪಂದಿನ ಕ್ಲೇಗ್ಲ ಅವೇನ್ ಕೊಂದುದು ತುಷ್ಪೋಂಡು ಒಂಜಿ ವೇಳೆ ನಮ್ಮ ಪಾಡಿನ ಶಾರ್ಟ್ಸ್ ಜನಕಲು ಲೈಕ್ ಮಂತೊಂದು ಐಕ ಕಾಮೆಂಟ್ ಮಂತೊಂದು ಅತನ ಶೇರ್ ಮಂತೊಂದು ಪುರ ಇತ್ತೆರಿಂದಂಡ ಯೂಟ್ಯೂಬ್ ಗಳ ನಮ್ಮ ಮಿತ್ರ ಟ್ರಸ್ಟ್ ಆಪುನ ಮಕ್ಕಳ ಚಾನೆಲ್ ಎಡ್ಡೆ ಉಂಡು ಪಂಡದ ಅಂಚಾದ್ ಹೊಸ ಚಾನೆಲ್ ಪುರ ಶಾರ್ಟ್ಸ್ ಮಸ್ತ್ ಪವರ್ಫುಲ್ ಆದು ಒಂಜಿ ವಿಷಯ ಕ್ಲಿಯರ್ ಆದ್ ತೆರೆಯೋನ್ಗ ಶಾರ್ಟ್ಸ್ ನಂಕ್ ದಾದ ಮಾತ ಲಾಭ ಉಂಡು ಪಂಡದ ಶಾರ್ಟ್ಸ್ ಮಸ್ತ್ ವ್ಯೂಸ್ ಕನಪುಂಡು ನಂಕ್ ಅಂಚೆನೆ ಸಬ್ಸ್ಕ್ರೈಬರ್ಸ್ ಕನಪುಂಡು ಅಂಚೆನೆ ಹೊಸ ಆಡಿಯನ್ಸ್ ರೀಚ್ ಆಪುಂಡು ನಮ್ಮ ಚಾನೆಲ್ ಒಂಜಿ ಉಂಡು ಪಂಡದ ಅಕ್ಲೆ ಪೂರ ಗೊತ್ತಾಪುಂಡು ವಾಚ್ ಅವರ್ ತಿಕ್ಕುಂಡು ನಂಕ್ ಲಾಂಗ್ ವಿಡಿಯೋಸ್ ಅಂಚೆನೆ ಸಬ್ಸ್ಕ್ರೈಬರ್ ತಿಕ್ಕುಂಡು ಬೊಕ ಜನಕ್ಲೆಗ್ ಒಂಜಿ ಟ್ರಸ್ಟ್ ಆಪುಂಡು ಆ ಮಕ್ಕಳು ವಿಡಿಯೋ ಮಸ್ತ್ ಪಾಡೊಂದುಲ್ಲೇರು ಎಡ್ಡೆ ಕಂಟೆಂಟ್ ಪಾಡೊಂದುಲ್ಲೇರು ಪಂಡದು ಸೊ ಅಲ್ಪ ನಮ್ಮ ಚಾನೆಲ್ ದ ರಿಯಲ್ ಗ್ರೋತ್ ಆಪುಂಡು ಸೊ ಏರ್ ಮಾತ ಹೊಸ ಚಾನೆಲ್ ಯೂಸ್ ಮಲ್ತೊಂದುಲ್ಲಾರ ಹೊಸ ಚಾನೆಲ್ ಕ್ರಿಯೇಟ್ ಮಲ್ತಿದಾರ ನಿಕುಲು ರಡ್ಡೆಲ್ನ ಸಮವಾದ ಮಲ್ತೊಂದು ಪೋಡು ಲಾಂಗ್ ವಿಡಿಯೋಸ್ ಅಂಚೆನೆ ಶಾರ್ಟ್ಸ್ ಜನಕ್ಲೆಗ್ ಪೂರ ಅಟ್ರಾಕ್ಟ್ ಮಲ್ತದ ನಮ್ಮ ಚಾನೆಲ್ ಕಣಪುಂಡು ಸೊ ನಮ್ಮ ವಿಡಿಯೋಸ್ ತೂದು ಅಕ್ಲೇನ್ ರಿಯಲ್ ಸಬ್ಸ್ಕ್ರೈಬರ್ ಆಯರೆ ಒಂಜಿ ನಂಕ್ ಕನ್ವರ್ಟ್ ಮಲ್ತು ಕೊರ್ಪುಂಡು ಶಾರ್ಟ್ಸ್ ಪೂರ ಇದೊಂದು ಕ್ವಶನ್ ನಮ್ಮ ಮನಸ್ಸಿಗೆ ಬರ್ಪುಂಡು ಎಂಕ್ಲು ಹೊಸ ಯೂಟ್ಯೂಬರ್ ನಕಲು ಎಂಕ್ಲು ದಾದ ಶಾರ್ಟ್ಸ್ ಪಾಡುನು ಒವೇನ್ ಪಾಡುಡು ಪಂಡ ನಮ್ಮ ಕಂಟೆಂಟ್ ದ ಕೆಟಗರಿ ಮಿತ್ತ ಒವೇನ್ ಶಾರ್ಟ್ಸ್ ಪಾಡ ಎಡ್ಡೆ ಪಂಡದು ನಮ್ಮ ಯೋಚನೆ ಮಂತೊಂದು ಪುವ ಅಂಚಿನ ಯೋಚನೆಗೆ ಒಂಜಿ ಐಡಿಯಾ ಉಂಟು ನಮ್ಮ ಮಲ್ಲ ವಿಡಿಯೋ ಇಂಚಿನ ಮಲ್ಪುವನ ಅವೇನೆ ರಡ್ಮೂಜಿ ನಾಲ್ ಏತ್ ಎಲ್ಲೆಲ್ಲ ಕ್ಲಿಪ್ಸ್ ಆಪುನು ಎಡ್ಡೆಡ್ಡೆ ಇಂಪಾರ್ಟೆಂಟ್ ಕ್ಲಿಪ್ಸ್ ದೆತದು ಅವೇನೆ ಶಾರ್ಟ್ಸ್ ಪಾಡೋಲಿ ಇಜಿಂದಂಡ ನಮ್ಮ ಮನ್ಪುಣಿತ ಬಗ್ಗೆ ನಮ್ಮ ಒವು ಕ್ಯಾಟಗರಿ ವಿಡಿಯೋ ಮಂತೊಂದುಲ್ಲೆನ ಐತ ಒಂಜಿ ಒವ್ವಂಡಲ ಒಂಜಿ ಪ್ರಾಬ್ಲಮ್ಸ್ ಪಂಡದು ಐಕೊಂಜಿ ಸೊಲ್ಯೂಷನ್ ಕೊರ್ಪಿ ಎಕ್ಸಾಂಪಲ್ ಇತ್ತೊಂಜಿ ಹೊಸ ಯೂಟ್ಯೂಬರ್ ನಕಲು ಮಿಸ್ಟೇಕ್ ಮನ್ಪುವೆರು ಒಂಜಿ ನಮ್ಮ ಅಂಡಲ ಹೊಸ ಯೂಟ್ಯೂಬ್ ಆದ ನಮ್ಮ ದಾದ ಮಿಸ್ಟೇಕ್ ಮನ್ಪುವ ದಾದ ಮಿಸ್ಟೇಕ್ ಮಂತದ ಸೊ ಅವೇನು ಎಲ್ಲಿಯ ಕ್ಲಿಪ್ ಮಂತದ ಪಾಡು ఒక ಏಪಲ ಶಾರ್ಟ್ಸ್ ಎಲ್ಲಿಯ ಸಿಂಪಲ್ ಅದೇ ಮಲ್ಪೋಡು ಇತ್ತೆ 3 ನಿಮಿಷದ ಶಾರ್ಟ್ಸ್ ಪಾಡ್ನ ಮುಟ್ಟಲ ಅಲೌಡ್ ಉಂಡು ಅಂಡಲ ಆತು ಮುಟ್ಟ ನಮ್ಮ ಶಾರ್ಟ್ಸ್ ಪಾಂಡ ಕೆಲವೇರು ತೂಪುಜೇರು ಕೆಲವೇರು ತೂಪೇರು ಸೊ ನಮ್ಮ ಎಲ್ಲಿಯ ಶಾರ್ಟ್ಸ್ ಪಾಡಿಂದ ನಾವು ಜಾಸ್ತಿ ವೈರಲ್ ಆಪಿನ ಚಾನ್ಸ್ ಉಂಟು ಒಂಜಿ ಸಿಂಪಲ್ ಶಾರ್ಟ್ಸ್ ಮನ್ಪೋಡು ಐಟ್ ನಮ್ಮ ಒಂದಂ ಜಾಸ್ತಿ ಪಾತೆರಂದೆ ಒಯ್ತ ಬಗ್ಗೆ ನಮ್ಮ ಪಾತೆರೋಡು ಉಂದುಲ್ಲನ ಐತ ಬಗ್ಗೆ ಒಂಜಿ 2 ಸೆಂಟೆನ್ಸ್ ಶೋಕುಡು ಪಾತೆರ್ದು ಶಾರ್ಟ್ಸ್ ಎಂಡ್ ಮಲ್ಪೋಡು ಬೆಸ್ಟ್ ಶಾರ್ಟ್ಸ್ ಲೆಂತ್ ಏತ್ ಪಂಡ 80 ಸೆಕೆಂಡ್ ಇರ್ದು 30 ಸೆಕೆಂಡ್ ಮುಟ್ಟದ ಶಾರ್ಟ್ಸ್ ಎಡ್ಡೆ ವೈರಲ್ ಆಪಿನ ಚಾನ್ಸಸ್ ಉಪ್ಪುಂಡು ಐಟ್ಲ ಫಸ್ಟ್ ದ 2 ಸೆಕೆಂಡ್ ವೆರಿ ಇಂಪಾರ್ಟೆಂಟ್ ಆದುಪ್ಪುಂಡು ಸೊ ಅವು ನಮ್ಮ ದಾದಂಡಲ ಐತ ಮೇನ್ ಪಾಯಿಂಟ್ ಒಂಜ ಸೊಲ್ಯೂಷನ್ ಅತಂಡ ಒಂಜಿ ಪ್ರಾಬ್ಲಮ್ಸ್ ಪತ್ತೊಂದೇ ಸ್ಟಾರ್ಟ್ ಮಾಡ್ಬೋದು ಸೊ ಆ ಪ್ರಾಬ್ಲಮ್ಸ್ ಏರೆಗ್ ಉಂಡ ಅಕ್ಕುಳ ಅವೇನ್ ಖಂಡಿತ ತೂಪೇರು ಉದಾಹರಣೆಗೆ ಇಂಚ ಪನೋಡಿ ನಮ್ಮ ನಿಕ್ಲ ವಿಡಿಯೋಸ್ ಗ್ರೋ ಆಪುಜಿ ದಾಯ ಪಂದನ ನಿಕ್ಲು ಇಂಚಿನ ಮಿಸ್ಟೇಕ್ ಮಲ್ತೊಂದುಲ್ಲಾರು ಪಂಡದ ಒಂಜಿ ಎಲ್ಲಿಯ ಪಾಯಿಂಟ್ ಪಂಡದು ಶಾರ್ಟ್ಸ್ ಮಂತಂದಂಡ ಐತ ವೆರಿಕ್ ನಮ್ಮ ಸೊಲ್ಯೂಷನ್ ಲ ಕೊರಿಯಂದಂಡ ಆ ಮಿಸ್ಟೇಕ್ ಅಂತ ತೋಜ್ಪದ ಹಿಂದಕ್ಕೆ ಐತ ಸೊಲ್ಯೂಷನ್ ಒಂದು ಪಂತ ತೋಜ್ಪಂದಂಡ ಶಾರ್ಟ್ಸ್ ಮಾತೆಲ್ಲ ಕ್ಲಿಕ್ ಮಾಡ್ತದೆ ಸೊ ಅವು ಒಂಜಿ ಹುಕ್ಕು ನಮ್ಮ ಲಾಸ್ಟ್ ವಿಡಿಯೋ ಹುಕ್ಕದ ಬಗ್ಗೆ ಪಾತಿರ್ದ ಸೊ ಶಾರ್ಟ್ಸ್ ಗಳ ಒಂಜಿ 2 ಸೆಕೆಂಡ್ ದ ಫಸ್ಟ್ ಆ ಹುಕ್ ಆದುಪ್ಪುಡು ಸೊ ಆ ಹುಕ್ಕುಡು ನಮ್ಮ ಎಡ್ಡೆ ಕ್ವೆಶ್ಚನ್ ಪಾಡುಡು ಐತು ಪ್ರಾಬ್ಲಮ್ಸ್ ಪಂಡದು ಐಕ್ ಉತ್ತರ ಕೊರ್ಪಿಲಕ ನಮ್ಮ ತೋಚ್ಪೋಡು ಕೆಲವು ಹೊಸ ಯೂಟ್ಯೂಬರ್ ನಕಲು ಕೆಲವೊಂದು ಮಿಸ್ಟೇಕ್ ಮನ್ಪೇರೆ ಯಾನು ಒಂಜಿ ಪಡೊಂದು ಕೋಪೆ ಅವೇನು ನಿಕುಲ್ಲ ಆ ಮಿಸ್ಟೇಕ್ ಮಂತೊಂದುಲ್ಲಾರ ಅಂತ ತೂಲಿ ಒಂಜಿ ವೇಳೆ ಮಲ್ತೊಂದಿತ್ತಾರಂದ ಅವೇನು ಗುಡ್ಲೆ ಕೆಲವರು ಖಾಲಿ ಶಾರ್ಟ್ಸ್ ಪಾಡೊಂದು ಪೇರು ಲಾಂಗ್ ವಿಡಿಯೋಸ್ ಪಾಡುಚೆ ಸೊ ಖಾಲಿ ಶಾರ್ಟ್ಸ್ ಇಡ್ಲ ನಂಗೆ ಚಾನೆಲ್ ಮೊನಿಟೈಸ್ ಮನ್ಪೇರೆ ಆಪುಡು ಅಂಡಲ ಏತ್ ಮಾತ ನಮ್ಮ ಲಾಂಗ್ ವಿಡಿಯೋ ಮೊನಿಟೈಸ್ ಮಂತದ ಅರ್ನಿಂಗ್ ಮನ್ಪೇರೆ ಆಪುಡು ಆತ ಶಾರ್ಟ್ಸ್ ಅರ್ನಿಂಗ್ ಆಪ್ಜಿ ಅಂಡಲ ನಂಗೆ ನಮ್ಮ ಲಾಂಗ್ ವಿಡಿಯೋ ದಟ್ಟಿಗೆ ಶಾರ್ಟ್ಸ್ ಎಲ್ಲ ಪಾಡುಡು ಶಾರ್ಟ್ಸ್ ದಟ್ಟಿಗೆ ಲಾಂಗ್ ವಿಡಿಯೋ ಎಲ್ಲ ಪಾಡೊಂದು ಪೋಡು ಒಂಜಿ ಎಡ್ಡೆ ಗ್ರೋ ಚಾನೆಲ್ ಮನ್ಪೇರೆ ಕೆಲವೊಂಜಿ ಹೊಸ ಯೂಟ್ಯೂಬರ್ ಅవి ಮಿಕ್ಸ್ ಕಂಟೆಂಟ್ ಪುರ ಪಾಡೊಂದು ಉಪ್ಪೇರೆ ಸ್ಟಾರ್ಟಿಂಗ್ ಒಂಜಿ 2-3 ಕಂಟೆಂಟ್ ಮಿಕ್ಸ್ ಮಂತ್ ಪಾಡಲ ತೊಂದರೆ ಇಜ್ಜಿ ಒವ್ವಂಡಲ ನಂಗೆ ಒಯ್ಕ್ ರೀಚ್ ಜಾಸ್ತಿ ತಿಕ್ಕು ಅವೇ ನಮ್ಮ ಪತ್ತೊಂದು ಪೋಡಿ ಬೊಕ್ಕ ಸಮಯ ಪೋಯಿನ ತಕ ನಮ್ಮ ಒಂಜೇ ಕಂಟೆಂಟ್ ಪತ್ತೊಂದು ಪೊಂಡ ಎಡ್ಡೆ ಮಿಕ್ಸ್ ಪಾಂಡ ಯೂಟ್ಯೂಬ್ ಅಲ್ಗೋರಿದಮ್ ಪ್ರಾಬ್ಲಮ್ ಆಪು ಬೊಕ್ಕ ಕೆಲವೇರ ಶಾರ್ಟ್ಸ್ ಒಟ್ರಾಸಿ ಶಾರ್ಟ್ಸ್ ಮಂತ್ ಪಾಡುವೇರು ಐಟ್ ಒಂಜಿ ಕ್ಲಿಯರ್ ಆಯ್ನ ಆಕ್ಷನ್ ಉಪ್ಪುಜಿ ಆಕ್ಷನ್ ಪಂಡ ದಾದಂಡಲ ಒಂಜಿ ನಮ್ಮ ಒಂಜಿ ತೂಪಿನಾಗ ದಾದಂಡಲ ತಿಕ್ಕೋಡತ ಆ ವಿಡಿಯೋ ಶಾರ್ಟ್ಸ್ ಅವು ಉಪ್ಪಂದೆ ಒಟ್ರಾಸಿ ದಾದನ ಒಟ್ರಾಸಿ ಶಾರ್ಟ್ಸ್ ಮಂತ್ ಪಾಡು ಸೊ ಅವೇನ್ ಮಾಡ್ತಾರೆ ಬೊಕ್ಕ ವಿಡಿಯೋ ಶಾರ್ಟ್ಸ್ ನಮ್ಮ ಏಪಲ ಪಂಡ್ರೆ ಬಲ್ಲಿ ಎಂಕಲ ಚಾನೆಲ್ ಫುಲ್ ವಿಡಿಯೋ ತುಳಿ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಗಡಿ ಪುರ ಪಂಪೇನೆ ಬಲ್ಲಿ ಒಂಜಿ ಲಾಸ್ಟ್ ಒಂಜಿ ಎಲ್ಲಿ ರಿಕ್ವೆಸ್ಟ್ ಮಂತ ಯಾವುದು ನಮ್ಮ ಚಾನೆಲ್ ಎಡ್ಡೆ ಖಂಡಿತ ನಮ್ಮ ಪಂಡಜಿನೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪುವೆ ಸೊ ಒಂಜಿ ಸಿಂಪಲ್ ಐಡಿಯಾ ದಾದ ಪಂಡದಂಡ ಪ್ರತಿ ಒಂಜಿ ಲಾಂಗ್ ವಿಡಿಯೋ 4-5 ಶಾರ್ಟ್ಸ್ ನಮ್ಮ ಕಟ್ ಮಂತ ದಿವೋಡು ಆ ಲಾಂಗ್ ವಿಡಿಯೋ ನಮ್ಮ ಅಪ್ಲೋಡ್ ಮನ್ಪುಲಕನೆ ಶಾರ್ಟ್ಸ್ ಎಲ್ಲ ಒಂಜೊಂಜನೆ ಪಾಡೊಂದು ಬೋಡು ಅವೇ ನಂಗೆ ಇನ್ಸ್ಟಾಗ್ರಾಮ್ ಎಲ್ಲ ಶೇರ್ ಮನ್ಪು ರೀಚ್ ಜಾಸ್ತಿ
ಸೊ ನಲೈನ್ ಪಾಡ್ನ ಶಾರ್ಟ್ಸ್ ವಿಡಿಯೋ ನಂಕ್ ವ್ಯೂಸ್ ಕನಪುಂಡು ಒಂಜಿ ಬೊಕ ನಮ್ಮ ಚಾನೆಲ್ ಬೇತೆ ಜನಕ್ಲೆಗ್ಲ ತೊಚ್ಪನ್ನಾಗ ಅಕ್ಲು ಲಾಂಗ್ ವಿಡಿಯೋಸ್ ಬರ್ಪಿನ ಚಾನ್ಸಸ್ ಉಪ್ಪುಂಡು. ಸೊ ಲಾಂಗ್ ವಿಡಿಯೋಸ್ ನಂಗೆ ವಾಚ್ ಅವರ್ ಲಾಪುಂಡು, ಸಬ್ಸ್ಕ್ರೈಬರ್ ಲ ತಿಕ್ವೇರು. ಸೊ ಶಾರ್ಟ್ಸ್ ನಂಗೆ ವ್ಯೂಸ್ ಜಾಸ್ತಿ ಕನಪುಂಡು, ಜನಕ್ಲೆಗ್ ಮುಟ್ಟಾವಣಿ ಏತ್ ಒಂಜಿ 200 ಜನಕ್ಕೆ ಕೊಂಡಾಯ್ತು ಒಂಜಿ 5 ಜನ ಬತ್ತ ನಮ್ಮ ವಿಡಿಯೋ ತೂದು ಸಬ್ಸ್ಕ್ರೈಬ್ ಮಾಡ್ತಾರೆ ನಂಗೆ ಅವಳ ಲಾಭನಿ. ಸೊ ಯೂಟ್ಯೂಬ್ ಶಾರ್ಟ್ಸ್ ಒಂಜಿ ಟೂಲ್ ನಮ್ಮವೇನು ಎಡ್ಡೆ ರೀತಿ ಉಪಯೋಗ ಮಾಡ್ತೊಂದು ಪೋಡು. ಒಂಜಿ ವೇಳೆ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತು ನಾವು ಒಂಜಿ ಲೈಕ್ ಹೊರದು ಸಪೋರ್ಟ್ ಮಾಡ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಪಾರೆ ಮರಪೊಚ್ಚಿ ಹೊಸ ಹೊಸ ಯೂಟ್ಯೂಬ್ ಟಿಪ್ಸ್ ಅಂಡ್ ಟ್ರಿಕ್ಸ್ ದ ವಿಡಿಯೋ ಮಂತೊಂದು ನಿಕುಲ್ಲ ವಿಡಿಯೋ ಕ್ರಿಯೇಟ್ ಮಾಡ್ತೊಂದೇ ಉಪ್ಪುಡೆ.